ಕಾಣೆದ ಪೊರ್ತು ಎಂಚ ಒಪ್ಪುಂಡು ಯಾನ್ ಎದುರು ಪೋಪುಜಿ ದಾಯ ಪಂಡ ಇತ್ತೆ ದಾದಾ ಆತನ್ ಪಂಡ ಚಾನಲ್ ಮಾನಿಟೈಸ್ಲ ಆತುಂಡು ಅಂಚ ದೀಲೆಂಕ್ ಬೋರ್ಡು ಅಂತ ಬಟ್ ಕುಲ್ ದಾದ ಮಲ್ಪೇರಂದಿ ಸೊ ಅಂಚಾದ ಪೂರ ಮಲ್ಪೊಚ್ಚಿ ಆತೆ ಪೂರ ಚಕ್ ಮಲ್ಪುನಾಗ ತಿಕ್ಕದು ಬೂರುಂಡ ಬಂಗ ಬೈದಿನ ಪೂರ ವೇಸ್ಟ್ ಆಪುಂಡು. हेलो नमस्कार मातरिगला वेलकम बैक टू द चैनल इनी फ्राइडे कांडे 7:30 आयनी मात्र यानी 7:30 ಗೆ ವಿಡಿಯೋ ಸ್ಟಾರ್ಟ್ ಮಲ್ತು ಬಿಡ್ತೆ ಯಾನಿತೆ ರೂಮಿಗೆ ಬೈದೆ ದಾಯ ಪಂಡ ತನಿಷ್ನ ಟೈಮ್ ಟೇಬಲ್ ದ ಪ್ರಕಾರ ಬುಕ್ಸ್ ಮಾತ ತೂದು ಆಯ್ನ ಬ್ಯಾಗ್ ಪಾಡ್ದು ಬುಕ್ ಲಂಚ್ ಬಾಕ್ಸ್ ರೆಡಿ ಮಲ್ತು ಪಿದೈದಿತ್ತೆ ಅವೇನ್ ಬ್ಯಾಗ್ ಪಾಡ್ದು ಆಯ್ನ ಬ್ಯಾಗ್ ಪೂರ ಕರೆಕ್ಟ್ ಅದು ಪ್ಯಾಕ್ ಮಲ್ಪುನು ಯಾನೆ ಪೂರ ರೆಡಿ ದೀಪುನ್ ನನ್ನಲ್ಲ ದಾಯಪಂಡ ಐಗೊಂಜು ದೀಲಾ ಬಾಲೆ ಪಂಡ ಐಕೊಂಜು ಅರ್ಧ ಗಂಟೆ ಮಲ್ಫೆ ಎಂಕು ಪೂರ ಬೇಗ ಆವಡು ಬೇಲೆ ಅಂಚಾದು ಯಾನೆ ಬೇಗ ಪೂರ ರೆಡಿ ಮಲ್ಫೆ ಐ ಮೀಯೊಂದುಲ್ಲೆ ನಾನು ಐ ಬರಷ್ಟಲ್ಲಿ ಬೇಗ ಯೂನಿಫಾರ್ಮ್ ಪೂರ ರೆಡಿ ದೀಪೆ ಮುಲು ಬೊಕ್ಕ ಆಯ್ನಾತೆಗೆ ರೆಡಿ ಅಪ್ಪೆ ಅಪ್ಪಗೆ ಆನ್ ಜಾಲಿಗೆ ನೀರು ಮೈಪರೆ ಸ್ಟಾರ್ಟ್ಲ ಮಂತು ಬಿಡ್ಪೆ ಜಿನದ ಅದೇ ಗೊತ್ತು ಒಂಜು 7:45 8 ಆನಾಗನೆ ಸ್ಟ್ರಾಂಗ್ ಆಯ್ನ ದುಂಬು ಬರ್ಪುನು ಇಂಕ್ ಇಷ್ಟ ಆಪುಜಿ ನೆರಳು ಇತ್ತುಂಡ ಇಂಕು ಖುಷಿ ಆಪುನು ನೀಟ್ ಮಲ್ಪರೆ ಪಂಡ ಜಾಲಿಗೆ ಪೂರ ನೀರು ಮೈತದ ಐಕ್ ಪೂರ ನೀರು ಮೈಪರೆ ದುಂಬು ಬರ್ಪುಣತೆ ಐಗೋಸ್ಕರ ಬೇಗ ಮಲ್ಪುನ್ ಯಾನು ಎಂಕ್ ದೊಂಬು ಬತ್ತುನ ಬೇಗ ಬುಕ್ಕ ದೈಕ್ ಪೂರ ನೀರು ಪಾಡ್ದು ಬಲ್ತೋನ್ ಮಲ್ಪುನ ಎಂಕ್ ಇಷ್ಟ ಆಪುಜಿ ರಿಲ್ಯಾಕ್ಸ್ ಅದು ಆರಾಮಾದ ಮಲ್ಪುಡು ಪಂಡ ದೊಂಬು ಉಪ್ಪರೆ ಬಲ್ಲಿ ಸೊ ಯಾನ್ ಪಾತೆರಣ ಮುಲೇತು ಟೈಮ್ ವೇಸ್ಟ್ ಆಂಡ್ ಮಲ್ಲ ಇಜ್ಜಿ ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ ಕೀಪ್ ವಾಚಿಂಗ್ ಆ್ಯಂಡ್ ಪ್ಲೀಸ್ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಪ್ಲೀಸ್ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮನ್ಪಲೆ ಓಕೆ ಅಲ್ಲೇ ಬ್ಯಾಗ್ ಮಾತ್ರ ರೆಡಿ ಆಂಡ್ ಯಾನೊಂಚೂರು ಮುಲ್ ಬೆಚ್ಚ ನೀರು ದಿದ್ದಿತ್ತೆ ನೀರು ಬರೋಂದಿತ್ತೆ ಕಾಂಡೆಲಾಕಿ ಕೂಡಲೇ ಇತ್ತೆ ಮರತೇ ಪೋಪು ನಿಂಗೆ ಅಂಚ ಬ್ಯಾಗ್ ಪೂರ ರೆಡಿ ಆಂಡ್ ನಾನು ಈ ಬ್ಯಾಗಿಗೆ ದಾದ ಮಲ್ಪೊಟ್ಪಂಡ ಬೇಗ ಟಿಫಿನ್ ಬಾಕ್ಸ್ ಪೂರ ಪಾಡ್ದು ದಿಯೋಡು ವಾಟರ್ ಬಾಟಲ್ ಶಾಲೆಡೆ ಬುಡ್ದು ಬೈದೆ ನಮಗೆ ಮರಪುನೆ ಏಪಲಾಯ್ ಶಾಲೆಡ್ ಬುಡ್ದು ಬರ್ಪುನು ಪ್ಲೀಸ್ ಇಗ್ನೋರ್ ದ ಬ್ಯಾಕ್ ಗ್ರೌಂಡ್ ಕಾಣೆದ ಪೊರ್ತು ಎಂಚ ಒಪ್ಪುಂಡು ಯಾನ್ ಎದುರು ಪೋಪುಜಿ ದಾಯ ಪಂಡ ಇತ್ತೆ ದಾದಾ ಆತನ್ ಪಂಡ ಚಾನಲ್ ಮಾನಿಟೈಸ್ಲ ಆತುಂಡು ಅಂಚ ಯಾನಿತ್ತೆ ನಾನು ಸಾಂಗ್ಸ್ ಪಾಂಡ ಅವು ಪೂರ ವೇಸ್ಟ್ ಆಪುಂಡು ಏನು ಅಪ್ಲೋಡ್ ಮಲ್ಪುನ ವೀಡಿಯೋಸ್ ಮಾತ ಎಗೋಸ್ಕರ ಮಸ್ತ್ ಜಾಗ್ರತೆ ಇಡು ಇದೇ ದೇವರನ ಸಾಂಗ್ ಬರೋದು ಒಂಚೂರು ಕೇನಿ ಕೂಡಲೇ ದಾದಾ ಅಪ್ಪುನನ್ ಗೊತ್ತುಂಡತ್ತೆ ಅಂಚ ಅಲ್ಲೇ ಪೇರು ಎಂಕತ್ತು ಒಂದು ಆ್ಯಕ್ಚುಲಿ ಟು ಮೈ ಮದರ್ ಇನ್ ಲಾ ಯಾನು ಬೊಕ್ಕ ಜಾಲಿಗೆ ಮಾತ್ರ ನೀರು ಮೈತದು ಬ್ರೇಕ್ಫಾಸ್ಟ್ ಮನ್ಫೆ ಪುಳಿಯೋಗರೆ ತೂಪರ ನಿಕುಲು ಓಕೆ ಯಾನು ಹೇರ್ ಕಟ್ ಮಲ್ಪದೆ ಅವೆ ಕೋಡೆ ಬೊಕ್ಕ ತೊಚ್ಪಾವೆ ಇತ್ತೆ ನಾನೊಂಚೂರು ಉಂಡು ಮಾತೇನೆಲ್ಲ ಬ್ರೇಕ್ಫಾಸ್ಟ್ ಆಂಡ್ ಪಾಡ್ದು ಮಾತ ದೀತೆ ಎನ್ನ ಬ್ರೇಕ್ಫಾಸ್ಟ್ ಅವೇ ಉಂಟು ನಾನು ಬೊಕ್ಕ ತಿಂಪೆ ಚೂರು ಇದನ್ನು ಬೊಕ್ಕ ಫಿನಿಶ್ ಹಾಕುನು ಮಧ್ಯಾಹ್ನದ ಕತೆ ದಾದ ಗೊತ್ತುಜಿನಿ ಮಧ್ಯಾಹ್ನ ದಾದ ಸಾರು ಮಲ್ಪುನ ದಾದ ಪಲ್ಯ ಮಲ್ಪುನ ಒಂಜೆಲ್ಲ ಪ್ಲ್ಯಾನ್ಸ್ ಇಜ್ಜಿ ತನ್ನ ಶಾಲೆಗೆ ಪೋದೇನ ಮಾತ ಬೇಲೆ ಆಗ್ಬೇಕು ಒಂಜಿ 9:30 ಬ್ರೇಕ್ಫಾಸ್ಟ್ ಮನ್ಪುನಾಗ ಎನ್ನ ಮಂಡೆಡು ಇನ್ನು ದಾದ ಸಾರು ಮಲ್ಪುನು ಅವೇ ಬಲ್ತೊಂದು ಓಕೆ ಪೇರ್ದಿ ಕರಡಿ ಮಲ್ತು ಟೇಬಲ್ ದೀಪೇಪಲ್ ಓಕೆ ಅನ್ ಜಾಲ್ ಮಾತ ದಿಕ್ಕದಾಂಡು ತಡ್ಡೆಗ್ ಪ್ರಸಾದ ಪಾಡ್ದಾಂಡು ಜಾಲ್ ಮಾತ ದಿಕ್ಕದು ಉಲಾಯ್ ತಿಂಡಿ ತಿನ್ಕಾಂದು ಬರ್ಪೆ ಉಲಾಯ್ ಬತ್ತೀನಿ ಮುಗಲ್ಲ ಆಂಡು ಬೊಕ್ಕ ಬರ್ಸಲ ಸ್ಟಾರ್ಟ್ ಆಂಡು ಅವಳ ಜೋರ್ ಗೊತ್ತುಂಡೆ ಹಿಂಗ್ ಡೌಟ್ ಇನ್ನು ಇಡೀ ದಿನ ಬರ್ಸನೇನಾ ಅಂದು ಓಕೆ ಕುಜಲ್ ಬುಡ್ದು ಅಟಿ ಕೋಣೆಡ್ದು ಆದ ಮಲ್ಪುನ್ ಗೊತ್ತದೆ ಹೇರ್ ಕಟ್ ತೊಚ್ಪಾವೆ ಬಂದಿತ್ತೆ ಹೇರ್ ಕಟ್ ಆಣೆನ್ನ ಉದ್ದ ಇತ್ತುಂಡತೆ ಮಸ್ತ್ ಯಾನ್ ಆಕ್ಚುಲಿ ಹೇರ್ ಕಟ್ ಮಲ್ಪುನಾಗ ರೇಕ್ ಪಂತಿನಿ ಲೆಂತ್ ಲೆಂಕ್ ಬೋರ್ಡು ಅಂತ ಬಟ್ ಕುಲ್ ದಾದ ಮಲ್ಪೇರಂದು ಇಜ್ಜಿ ಇದೇ ಲೆಂತ್ ದೆತ್ತೆ ಐಕೆ ಅನ್ಪಂಡೆ ನಾನೊಂಚೂರು ಎಕ್ಸ್ಟ್ರಾ ಈತ್ ದೆಪ್ಪುಲೆ ಅನ್ಪಂಡೆ ಈತ್ ದೆತ್ತದ ಅವು ಒಂಜಿ ಈತ್ ಉದ್ದನೆ ಹೇರ್ ಕಟ್ ಮಂತದೇರು ಯಾನು ಹೇರ್ ಕಟ್ ಆಗ್ಬೇಕಲ್ಲ ಆತ್ ಕಾನ್ಫಿಡೆನ್ಸ್ ಮಲ್ಪ ಇರೋದು ಹೇರ್ ಕಟ್ ಆಗ್ಬೇಕಲ್ಲ ಪಿರ ತಿರ್ಗಿದ್ ಲೆಂತ್ ಪೂರ ತೂತಿನೇ ಇಜ್ಜಿ
ಬೊಕ್ಕ ತೂನಿ ಹೇರ್ ಕಟ್ ಪೂರ ಆದು ಪಿದಾಯಿ ಬತ್ತಿ ಬೊಕ್ಕ ಮಿರರ್ ಪೂರ ಒಪ್ಪುನತೆ ಐಟ್ ಪೂರ ಇಂಚನೆ ಬಂದಾಗ ತೂಯಿನಿ ತೂಂಡ ಶಾರ್ಟ್ ಆಗ್ತದೆ ಅಂತೆ ಬಟ್ ದಟ್ಸ್ ಓಕೆ ಬೇಗ ಗ್ರೋ ಆಪುನೇನ ಕುಜಲ್ ದುಂಬು ಈತೆ ದೀವೊಂದಿತ್ತೀನಿ ಆ ನೇರ್ದೂತ ದೀವೊಂದಿತ್ತು ಜೇಪಲ ಕುಜಲ್ ಬಟ್ ಈ ಸಲ ಒಂಚು ಬುಡ್ತೀನಿ ಅಡೇಗೆ ತುಕ ಏತುದ್ದ ಬರ್ಬೋದು ಒಂದು ಬಟ್ ಅವು ಮಸ್ತ್ ಗ್ರೋ ಆನಾಗ ಅವು ಆಯ್ತಾ ಕೊಡಿ ಉಂಡತೆ ಅವು ಡ್ರೈ ಆಪುನು ಮಸ್ತ್ ಸ್ಪ್ಲಿಟೆಡ್ಸ್ ಪೂರ ದಾಲ ಬರ್ಪುಜೆಂಕ ಬಟ್ ಡ್ರೈ ಒಂಜಿ ತರ ಡ್ರೈ ಉಪ್ಪುನು ಒಣ ಹುಲ್ಲುದ ಲೆಕ್ಕ ಕತ್ತಲೆ ಉಂಡು ಪಿದಾಯ್ಡ್ ಬರ್ಸ ಉಂತುದು ಲೈಟ್ ಅದು ಬರೋಂದೇ ಉಂಡು ಸೊ ಸ್ಲೋಟ್ ದೀತೆ ಕಜಿಪುಯನ ನಾನು ಒಯ್ತು ತಾರೆ ಕಟ್ಟದು ನಿಕಲೆ ತುಚ್ಪ ದಾಂಡತೆ ಹೌ ಇಸ್ ಮೈ ನ್ಯೂ ಲುಕ್ ಟೆಲ್ ಮೀ ಅದು ನೀಟ ತೋಜು ಪಿರಾವಡ್ದೆ ತುದ್ದ ಬರೋತುಲೆ ಅವಕ್ಕ ಇನಿ ಶಾರ್ಟ್ ತೋಜು ನಿಕಲೆಗ್ ದಾಯಿ ಗೊತ್ತುಂಡೆ ಒಂತೆ ಅವಕ್ಕಳು ಇಂಚ ಕೊಡಿ ಇಂಚ ರೋಲ್ ಮಂತ್ ಬಿಟ್ಬಿರತ್ತೆ ಅವು ಒಂಚೂರು ಲೆಂತ್ ಆಯ್ತಾ ಮಿಟ್ಟು ಪೊಪ್ಪು ನನ್ನ ಮೀ ಬೊಕ್ಕ ಪೂರ ಸ್ಟ್ರೈಟ್ ಆನಾಗ ಒಂತೆ ಒಂಚೂರು ಲೈಟ್ ಉದ್ದ ತೋಜು ಒಂದು ಎನ್ನದೆ ಬಟ್ ದಾಲ ಬೇಜಾರಾಯ್ಜಿ ಬಟ್ ಲೆಂತ್ ಇತ್ತು ದೋಡು ಒಂದು ಅವೊಂದು ಉಂಡೆಂಕ್ ಯಾನ್ ತೂಜಿ ಬೊಕ ಎಂಕ್ ಯಾನ್ ಅಲ್ಪ ತೂದಿತ್ತುನಲ್ಲ ಆಕಲೆಗ್ ದಾಲ ನೆರ್ತಾಯೆ ಎಂಕ್ ಅಂಚ ನೆರ್ಪುನು ಆಕಲೆಗ್ ಹರ್ಟ್ ಮನ್ಪುನು ಬೇತೆ ಕಲೆಗೆ ಏರೆಗ್ಲ ಅವು ಎಂಕ್ ಇಷ್ಟನೇ ಆಪುಜಿ ಯಾನ್ ತೂತಿನಿ ಜೀಪಣ ಕುಜಲ್ ಎಂಕ್ ಉಪ್ಪುಡ ಅವು ಎದುರುಡು ಖಾಲಿ ಇಂಚ ಮಂತ್ ತೊಚ್ಪಾಯ ನಾತು ಎಂಕ್ ಗೊತ್ತಾಯ್ಜಿ ದಾಲ ಪೊಕ್ಕನೆ ಗೊತ್ತಾಯ್ ನಿಂಕು ಅಪಗೊತ್ತುನು ಮೈ ಗೋಡ್ ಈತು ಶಾರ್ಟ್ ಆತು ನೆನ ಕುಜಲ್ ಒಂದು ಯಾನೆನ್ನೆ ಒಂಚೂರು ಒಂಚೂರು ಈತದ ಎಕ್ಸ್ಟ್ರಾ ಆಯ್ತದೋಡು but that's okay no problem ನಾನು ಒಂಚು 2-3 months ಬುಡ್ದು ತುಲೆ ಅಪ್ಪಗ ಎಕ್ಸ್ಟ್ರಾ ಒಂಜಿ ತಾಂಡಲ ಉದ್ದ ಬತ್ತದು ಉಪ್ಪುಂಡು ಅಂಚ ಅದು ಬರಿ ದಾಲ ಇಜ್ಜಿ ಸೊ ಪಿದಾಯ್ಡ್ ಬರ್ಸ ಬತ್ತಿನಲ್ಲಿ ಎಂಕ ಶೆಕ್ಕೆ ಆವೊಂದೇ ಉಪ್ಪುಂಡು ನನ್ನ ಸಾರು ಅಡಿ ಬತ್ತನ್ನು ಬುಚ್ಚಿ ಹೊರ ಐಕ್ ಒಂಜಿ ಸಲ ಕೈಲ್ ಪಾಡ್ದು ಸಾರ್ದ ಕತ್ತಿನ ಮುಗಿತಿದ್ದು ಕಿಚನ್ದ ಕೆಲಸ ಮುಗಿತು ಬಿಟ್ಟೆ ಬೊಕ್ಕ ತುಕ A few moments later ಕಿಚನ್ ಮಾತಾ ಬೇಲೆಲ್ಲ ಅಂಡ್ ಅಂಚನೆ ಕೋಡೆದ ವಿಡಿಯೋಡ್ ಒಂಜಿ ಕಮೆಂಟ್ ಇತ್ತನತ್ತೆ ವಾಚ್ ಅವರ್ಸ್ ಎಂಚ ಕಂಪ್ಲೀಟ್ ಮಲ್ಪುನು ಅಂದ್ ಅವು ಎಂಚ ಅನ್ಪಂಡ ಯಾನಕ್ ದಾಲ ರಿಪ್ಲೈ ಮಲ್ದಿಜಿತ್ತೆ ಎಂಚನೆ ವಿಡಿಯೋಡೆ ಪಂದು ಬುಡ್ಕ ಅಂದ್ ಎಂಚ ಪಂಡ ಅವು ನಿಕಲ್ನ ವೀಡಿಯೋಸ್ ನಿಕುಲ್ ಅಪ್ಲೋಡ್ ಯೂಟ್ಯೂಬ್ಗೆ ಅಪ್ಲೋಡ್ ಮಲ್ಪುನ ವೀಡಿಯೋಸ್ ಮಸ್ತ್ ಜನ ತೂವೋಡು ಬೊಕ್ಕಾಕುಲು ಏತು ಪೊರ್ತು ತೂಪೇರು ಆತು ಟೈಮ್ ಆ್ಯಡ್ ಆವೊಂದೇ ಪೋಪುಂಡು ಮಸ್ತ್ ಪೊರ್ತು ತೂವೋಡು ಆಪುಂಡು ಮಸ್ತ್ ಜನ ತೂವೋಡು ಆಪುಂಡು ಓಲ ಒಂಜಿ 2 ದಿನ ಟಾಪುಜಿ ಬೊಕ್ಕ ಒಂಜಿ 2 ವೀಡಿಯೋಸ್ಲ ಆಪುನಂಚಿನ ವಿಷಯ ಅತ್ತು ಪ್ರಾಂಪ್ಟ್ ಅದು ನಿಕಲೆಗ್ ಖುಷಿ ಆಪುನ ವೀಡಿಯೋಸ್ ಪಾಡೊಂದೆ ಎಪ್ಪುಲೆ ದಿನಾಲ ವೀಡಿಯೋ ಪಾಡೊಂದೆ ಎಪ್ಪುಲೆ ಒಂದು ಮಾತೆಲ್ಲ ಪನ್ಪೇರು ಸೊ ಯಾನ್ಲ ನಿಕಲೆಗ್ ಪನೊಂದುಲ್ಲೆ ಪಾಡೊಂದೆ ಎಪ್ಪುಲೆ ಒವೇ ಕಾರಣಗ್ಲ ಡಿಸಪಾಯಿಂಟ್ ಆವೊಚ್ಚು ಡಿಸಪಾಯಿಂಟ್ ಆಂಡಲ ನೆಕ್ಸ್ಟ್ ಡೇ ಲಕ್ಕದು ಮೂಡನ್ ಫ್ರೆಶ್ ಮಲ್ತೊಂದು ವೀಡಿಯೋಸ್ ಅಪ್ಲೋಡ್ ಮಲ್ತೊಂದೆ ಎಪ್ಪುಲೆ ಸಬ್ಸ್ಕ್ರೈಬರ್ಸ್ಲ ಆಪೇರು ಚಾನಲ್ ಮಾನಿಟೈಸ್ಲ ಆಪುಂಡು ವಾಚ್ ಅವರ್ಸ್ ಕಂಪ್ಲೀಟ್ ಆದ್ ಬೊಕ್ಕ ಐಕ್ ದಾಲ ಒಂಜಿ ಸ್ಪೆಷಲ್ ಮೆಥಡ್ ಅಂದು ಇಜ್ಜಿ ವಾಚ್ ಅವರ್ಸ್ ಕಂಪ್ಲೀಟ್ ಮಲ್ಪರೆ ಪೂರ ಕಾಸ್ ಕೊರ್ದು ಪೂರ ಉಂಡುಗೆ ಕಾಸ್ ಕೊರ್ದು ಪೂರ ಇಂಚ ವ್ಯೂಸ್ ಮಲ್ಪವನು ವಾಚ್ ಅವರ್ ಕಂಪ್ಲೀಟ್ ಮಲ್ಪುನು ಅವಲ ಉಂಡುಗೆ ಎಂಕ್ ಇಂಚನೆ ಅವರ ಮೇಲ್ ಬೈದಿತ್ತುನ ಅಂಚಿನ ಒಂಜಿ ಬಟ್ ಯಾನ್ ಅವೇನ್ ಇಗ್ನೋರ್ ಮಲ್ತದೆ ಕಾಸ್ ಕೊರ್ದು ನಿಕಲ್ನ ವಾಚ್ ಅವರ್ಸ್ ಗೇನ್ ಮಲ್ಪುನು ಸಬ್ಸ್ಕ್ರೈಬರ್ಸ್ ಗೇನ್ ಮಲ್ಪುನು ಅಂಚಿನ ಪೂರ ಓಲ ಮಲ್ಪೊಚ್ಚಿ ಬೊಕ್ಕ ನಿಕಲ್ನ ಚಾನಲ್ ಮಾನಿಟೈಸ್ ಆಪುನು ಇಜ್ಜಿ ಪೂರ ಚೆಕ್ ಮಲ್ಪೇರ್ ಬೊಕ್ಕ ಐಗೋಸ್ಕರ ಕರೆಕ್ಟ್ ಅದು ನಿಯತ್ತುಡೆ ವಾಚ್ ಅವರ್ಸ್ ಗೇನ್ ಮಲ್ಪುಲೆ ಬೊಕ್ಕ ನಿಕಲ್ನ ವೀಡಿಯೋಸ್ನು ನಿಕುಲೇ ತೂವರೆಲ್ಲ ಬಲ್ಲಿ ಅವಲ ಉಂಟುಕೆ ಸೊ ಅಂಚಾದ ಪೂರ ಮಲ್ಪೊಚ್ಚಿ ಆತೆ ಪೂರ ಚಕ್ ಮಲ್ಪುನಾಗ ತಿಕ್ಕದು ಬೂರುಂಡ ಬಂಗ ಬೈದಿನ ಪೂರ ವೇಸ್ಟ್ ಆಪುಂಡು ಕಾಸ್ ಕೊರ್ನಿಯ ಪೂರ ವೇಸ್ಟ್ ಆಪುಂಡು ಕಾಸ್ ಕೊರ್ದು ವಾಚ್ ಅವರ್ಸ್ ಗೇನ್ ಮಲ್ತದು ಬರತ್ತೆ ಆ ಕಾಸ್ ಪೂರ ನೀರಿಗೆ ಹೋಮ ಆಪುಂಡು ಓಕೆ ದಿನಾಲ ವೀಡಿಯೋ ಪಾಡ್ಲೆ ವೀಡಿಯೋ ಪೋದು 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 ತಿಕ್ಕದು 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 ಮಸ್ತ್ ಜನಕ್ಕೆ ತಿಕ್ಕನಾಗ ಟೈಮ್ ತಾಗುಂಡಾವೆ ಅಂಚ ಮಾತಿರ್ಲ ತೂಪೇರತ್ತೆ ಇತ್ತೆ ನಮ್ಮ 10 ಮಿನಿಟ್ಸ್ದ ವೀಡಿಯೋ ಪಾಂಡ 10 ಮಿನಿಟ್ಸ್ಲ ಏರ್ಲ ತೂಪುಜೇರು ಯಾನ್ಲ ಆತೆ ಕೆಲವೊಂಜಿ ವೀಡಿಯೋಸ್ ಯಾನ್ ಕಂಪ್ಲೀಟ್ ತೂಪುಜಿ ಸ್ಕಿಪ್ ಮಲ್ತು ಮಲ್ತು ತೂಪೆ ಎಂಕೋಲ್ ಇಂಟ್ರೆಸ್ಟಿಂಗ್ ಉಂಟು ಅವೇನು ಮಾತ್ರ ತೂಪೆ ಆ ಜನಕ್ಕಲ್ ನಾವು ಜನಕ್ಕುಲಿತ್ತೆ ಎಂಚ ಪಂಡ ಜನಕ್ಕಲ್ನ ಪೇಷನ್ಸ್ ಲೆವೆಲ್ ಏತುಂಡು ಪಂಡ ಒಂಜಿ ಶಾರ್ಟ್ಸ್ ತೂನಾಗಲ್ಲ ಇಂಕುಲ್ 10-15 ಸೆಕೆಂಡ್ಸ್ ಆಯ್ಬೊಕ್ಕ ನಮಕ್ ಅವು ಶಾರ್ಟ್ಸ್ಲ ಬೊರ್ಚಾಪುಂಡು ಆತು ನಮಕ್ ಬೇತೆ ಬೇತೆ ತೂವೋಡು ಶಾರ್ಟ್ಸ್ ತೂಪುನ ಅತ್ಲ ಪೇಷನ್ಸ್ ಇಜ್ಜಿ ಜನಕಲೆಗ್ ಓಕೆ ಅಂಚ 10 ಮಿನಿಟ್ಸ್ದ ವೀಡಿಯೋ ಪಾಂಡ ಒಂಜಿ 2 ಮಿನಿಟ್ಸ್ 3 ಮಿನಿಟ್ಸ್ ಅಂಚ ತೂಪೇರು ಅಪ್ಪಗ 2 ಮಿನಿಟ್ಸ್ 3 ಮಿನಿಟ್ಸ್ ದಾಲ ವಾಚ್ ಅವರ್ಸ್ ಕಂಪ್ಲೀಟ್ ಆಪುಜಿ ಅಂಚ ಅವು ಅಂಚಿನ ಮಸ್ತ್ ಇಂಟ್ರೆಸ್ಟಿಂಗ್ ವೀಡಿಯೋ ಅಂಡ ಖಾಲಿ ಫುಲ್ ವೀಡಿಯೋ ತೂಪೇರು ಪೇಷನ್ಸ್ ಇಜ್ಜಿ ಆತೆ ಜನಕಲೆಗ್ ಎಂಕ್ಲಾತೆ ಇನ್ಕ್ಲೂಡಿಂಗ್ ಮೀ ಅಂಚ
ಲೈಕ್ ಸ್ಪೆಷಲ್ ಮೆಥಡ್ ಅಂದಿಜ್ಜಿ ವಾಚ್ ಅವರ್ಸ್ಗೆ ಏನು ಮಲ್ಪರೆ ಮಸ್ತ್ ಜನ ತೂವೋಡು ಮಸ್ತ್ ಪೊರ್ತು ತೂವೋಡು ಟೈಮ್ ಆ್ಯಡ್ ಆವೊಂದೇ ಪೋಪುಂಡು ಆ್ಯಂಡ್ 1 ಇಯರ್ದ ಉಲಾಯಿ ಅವು ಟೈಮ್ ಉಪ್ಪೋಡು 1 ಇಯರ್ದು ಬೊಕ್ಕ ನಿಕ್ಕುಲು ಎಕ್ಸ್ಟೆಂಡ್ ಆಯಡ ಆ ಪ್ರೆಸೆಂಟ್ 1 ಇಯರೇ ಲೆಕ್ಕಕ್ಕೆ ಬರ್ಪುನು ಆಯ್ತಾ ದುಮ್ಮುದ ಪೂರ ಮೈನಸ್ ಡಿಡಕ್ಟೆಡ್ ಅತಿ ಓಕೆ ಎನಿವೇಸ್ ಒಂದೊಂದು ರಿಪ್ಲೈ ಕೊರರೆ ಇತ್ತುಂಡು ಏರೆಗ್ಲ ಒಂಜಿ ಡೌಟ್ ಇತ್ತನ ಪನ್ಕಾನ್ ಫೀಲ್ ಆಂಡ್ ಆತೆ ಸೊ ಇನ್ನಿತ ವಿಡಿಯೋ ಇತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಏನ ಪೂರ ಬೇಲೆ ನನ್ನ ಸ್ಟಾರ್ಟ್ ಆಪುಂಡು ಬೇಲೆ ಪೂರ ಒಂದು ಎಂಕ್ ನನ್ನ ವಿಡಿಯೋ ಕಂಟಿನ್ಯೂ ಮಲ್ಪುನ್ ಬೊಚ್ಚೆ ಅಂದಾಂಡ್ ಪಿರ ಒಂಜಿ ಪೊಸತಾಯಿನ ವಿಡಿಯೋಡು ತಿಕ್ಕುವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರ ಪನೊಂದಿಲ್ಲ ಪ್ಲೀಸ್ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಮರಪಂದೆ ಶೇರ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜಡ ಬೇಗನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆ ದಟ್ಸ್ ಆಲ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬೈ ಟೇಕ್ ಕೇರ್ ಮಾತಿರಲ್ಲ